ಹರೇ ಕೃಷ್ಣ, ಶುಭ ದಿನ ಮಾತಾಡಗ್ಲ ಒಡೆ ಏಕಾದಶಿ ಇತ್ತು ನಂತ ವ್ಲಾಗ್ ಮಲ್ತಿದ್ದಿ. ದ್ವಾದಶಿ ಉಪವಾಸ ಪೂರ ಬುಡ್ದ ಆಂಡ್ ಕಾಂಡೆ ನನ್ನ ಪೂರ ತಿಂಡಿ ಪೂರ ಆಂಡ್. ಈ ಅಂಗಡಿದ ರೊಟ್ಟಿ ಉಂಡತ್ತೆ, ಐನ ಅರೆಪುಡು ಪಾಡ್ನಿ ಲಾಯ್ಕ್ ಹಾಕೊಂಡು ಅರೆಪುಡು ಪಾಡ್ನಿ. ಅಂಚೆ ನೀ ಬೇಲೆಗ್ ಮುಜ್ಜನ ಉಲ್ಲೇರು, ಕಣಕದ ರಿಪ್ಪರೆಲ್ಲ ಬೊಕ ಯುಕ್ತಕ್ಕಲ ಲೀಲಕ್ಕಲ ಉಲ್ಲೇರು. ಅಕ್ಲು ಕಾಂಡೆ ಕಾಂಡೆನೆ ಬತ್ತದು ಒಂದು ಪ್ಲಾಸ್ಟಿಕ್ ಕ್ಲೀನ್ ಮಂತು ಉಲ್ಲೇರು, ನೀರು ಬುಡ್ದು ಪೈಪುಡು. ಎಂತ ನನ್ನ ಗಂಜಿ ಗರಿ ಪಾಡೋಡು ಕೂಡ ಮಡ್ಡಿ ಗರಿ ಪಾಡೋಡು ಕಜಿಪ್ಪು ಅವು ಉಂದು ಪೂರ ಆವಡು. ಬಾಜನ ಮಂತು ಲೆಕ್ಕದಾಂಡು ಅಂಚ ನನ್ನ ಬೇಲೆ ಉಂಡು. ಕೃಷ್ಣೆ ಉಲ್ಲೆಪ್ಪಿದೆ ಯೋಗಿ ತಕ್ಕನ ಒಟ್ಟುಗು ಇನಿ ದಾದಪುರ ಹಾಕೊಂಡು ತುಕ ಓಕೆನಾ. ಎಷ್ಟಿತ್ತೆ ಕಜಿಪು ಪೂರ ಅಂಡು, ಲತ್ತಂಡೆ ಪಲ್ಯ ಬೇಳೆ ಸಾರು ಬೊಕ್ಕ ತೆಕ್ಕರೆ ಚಲ್ಲಿ ಪೂರ ಮಲ್ತು ಕೊಜಪ್ಪನ ಪಾಡೋದತ್ತೆ ಚಲ್ಲಿಗೆ ಪಾಡ್ದಿಚ್ಚಿ. ವಾಷಿಂಗ್ ಮಿಷಿನ್ ಗುಂಟು ಪಾಡ್ದಿತ್ತೆ. ದಾದ ದೊಂಬು ದೇವರೇ, ಮಸ್ತು ದೊಂಬು ತಡೆಯರ ತೀರುಚಿ. ಎಂಕ್ಲ ಒಂಜಿ ಕಿನ್ಯ ಬಾಲೆ ತುಲೆ ಮುಲಿ ತುಪ್ಪದ್ರ ಮಲ್ಪುಂಡು. ಕಿನ್ಯ ಬಾಲೆಲ್ಲ ಮಲ್ಲ ಬಾಲೆಲ್ಲ ಮಲ್ಲ ಬಾಲೆ ಬೈದಿಚ್ಚಿ ನನ್ಲ ಒಂದೇ ಕೋಡೆ ಪೂರ ಒರೆಸಿದೆ ಇನಿ, ಕೋಡೆ ಕೂಡ ರಾತ್ರಿ ಬರೆದಿತ್ತು ಪೂರ. ಮಾತಾ ಇಲ್ಲದಕ್ಲ ಪುದರ್ ಉಂಡು. ಇದಾದ ಮಲ್ಪುನು ದಾದ ಮಲ್ಪುನು ಅಣ್ಣ ದಾದ ಮಲ್ಪುನು ಅಣ್ಣ. ಏ ಅವನು ಎತ್ತತ್ತ ನಾ ಇತ್ತದ ಇಪ್ಪುನ. ಓ ರಾಮ, ಶೆಟಲ್ ಕಾಕುದತ್ತವು ಎಡ್ಡೆ ಇನ್ನು ಬೊಪ್ಪನ ಕೈಟ್. ಹೌದಾ, ಶಟಲ್ ಕಾಕ್ ಎಂಚ ಗೊಬ್ಬುನ ಅತ್ತ ಬಲ್ಲದೆತ್ತುಂಡ ಐಟು ಗೊಬ್ಬರ ಅಪ್ಪುಜಿ, ಐಟು ಗೊಬ್ಬರ ಅಪ್ಪುಜಿ. ಇತ್ತ ಪೊಪ್ಪ ಬತ್ತದುಂಡು ಕೃಷ್ಣ ಇರೆಗ್ ತೋಟಕ್ಕೆ ಹೋದತ್ತನಾಗೆ ಯಾರು ನೆಡ್ಡೆ ಕಾವೇಡು ತೋಟಕ್ಕೆ ಬನಾಗ ಪೌಡ್ರ್ ಪಾಡೊಂದು ಉಪ್ಪುನಾಗೆ ಫಾರಿಂದ ಪೌಡ್ರ್ ಅವಲ್ಲ ಅವಲ್ಲಿ ಮಾರ್ರೆ ಇರು ಫಾರಿಂದ ಪೌಡ್ರ್ ತೋಟಕ್ಕೆ ಪಾಡೊಂದು ಒಪ್ಪರತ್ತ. ಹಾಂ ಬಾರಿ ಕಾಸ್ಟ್ಲಿ ಆಯಾರ ಇರು ಅದಾ. ಬೊಕ್ಕ ಎಂಕ್ಲು ಪೂರ ಫಾನ್ಸ್ ಪಾಡ್ನ ಈ ಫಾರಿಂದ ಪಾಡುವರತ್ತ ಹುಷಾರು. ಅವಳ ತೋಟಕ್ಕೆ ಪೋನಾಗ ಮೇಕಪ್ ಮಲ್ತೊಂದು ಪೂರ ಪೋಪರೆ. ಹ್ಮ್ ಹ್ಮ್ ಪುಲ್ಲಿ ಪೋದು ಅಪ್ಪುಜ ಏರು ಏರು. ಹಾ ಆಲಾಡೆ ಪೋಯಲ್ಲತೆ ಪುಲಿ ಮನಸ್ಸು ಕಜ್ಪುದದ. ಹಾ ಹೆಡ್ಡೆ ಕಚ್ಪು ಇರೆಗ್ ಇರೆಗ್ ಪಂತನ ಬುಲ್ತೀನಿ ಅದ ಕೃಷ್ಣ ಅಕ್ಕ ಚಾಕ್ಲೇಟ್ ಕಾಣತ್ತಿದ್ದಾರಂದ್ರೆ ಮುರಾನಿ ದಿಂಚಿ ಚಾಕ್ಲೇಟೆ ಕಾಣತ್ತಿದ್ದಾಲಿಗೆ. ಆ ಶಾಲೆ ಪೋಪುನ ಅಂಗಡಿ ಪೋಪುನ ಯೋಗಿ ತಕ್ಕನ ಮುರಾನಿ ರಾಜ ಡ್ಯಾನ್ಸಿಗೆ. ಓ ಪದ್ಯ ಅನಿ ಅನಿ ಓ ಪದ್ಯ ಲಾ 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 ಲೀಲಾ ಲಾ ಲಾ ಲೀಲಾ ಲಿಲು ಲಾ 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 ಲೀಲಕ್ಕ ಲೆಪ್ಪು ನಂಚಲ ಅದೇ ಲೀಲಕ್ಕ ಲೀಲಾ ಲಾ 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 ಲಾ. ಅರೆ ಎನ್ನ ಪೆತ್ತನ್ ತೀಯರ ಹತ್ತದಿನ ಬೇಲನ್ ಪೆರತ್ತನತ್ತು ಕಂಜಿನ್ ತೀಯರೆ. ಹ್ಮ್ ಅತ್ತಕ್ಕೆ ತೀಯರ್ನ ನಿಕ್ಕುಲ್ಲ ಪೌಡ್ರ್ ಪಾಡೊಂದು ರೆಡಿ ಸೇಸ ಪಂಪ್ಲಿ ಫಾರಿಂದ ಪೌಡ್ರ್ ಪಾಡ್ದು ಪೋತನಾಗೆ ತೋಟಗ್ ಬೆಗರ್ನ ಮಾರರೆ ಅವೇ ಪನ್ಪಿನ. ಆ ನುವಾ ಒಯ್ಟ ಮೂಡ್ನ ಒಯ್ಟ್ನ ಮೂಡ್ನ ದೇವರು ಅಕ್ಕ ಏಪ ಈ ಬುದ್ಧಿ ಹತ್ತಿರಪ್ಪ ಇಂಕ ಪಂಡ ಬಯ್ಯ ಮುಟ್ಟಾವು ಮರು ನನ್ನ ಪಂಡ ಜಿನಾರ್ ಕೊನು ಪೇರಿಗೆ ಆಯ್ತು ಬುಲ್ತಿನತ್ತ ಚಾಕ್ಲೇಟ್ ಈ ಮೂಜಿ ದಿನ ಅಂದ್ರೆ ಚಾಕ್ಲೇಟ್ ಕೊನತ್ತಿಜ್ಜಾನ್ ಟೀಚರ್ ಕೊರ್ಪೇರು ಚಾಕ್ಲೇಟ್ ಮನಸ್ಸು ಬೇರೆಗ್ ನಾನೆಲ್ಲ ಲೆಪ್ಪಡು ಬೇರೆಗ್ ತುಲೆ ಕಡ್ಬಾಡ ಶುರು ಆಗ್ತನಿಗೆ ಇಲ್ಲ ಅಲ್ಕುಲೋ ಒಂದು ಆರ್ಲ ಪೂವಪ್ಪನಲ್ಲಿ ಇಲ್ಲ ಅಲ್ಕುಲೋ ಒಂದು ಚಕ್ಕುಲಿ ತಿನ್ಪುನ ದಿನ ಅಲ್ಲ ಅಣ್ಣ ಮನಸ್ಸು. ಹಾ ಬೋ ಅಪ್ಪುಜಿ ಲೈ ಅಪ್ಪುಜಿ ನನ್ನ ಪಿದಾಯಿ ಸೈಯು ತೀಯೆ ಕೊರ್ಲಾತ್ತೇನೆ ಪೊರ್ಲ ಹಾಂಡವು. Don't wanna sleep in, 'cause Hare Krishna. Krishna ಜೋಜಾಗ ಪೆಪ್ಪಿದ್ದಿತ್ತೆ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ. ಬಯ್ಯದ ಕಷಾಯ ಬರುವುದಿಲ್ಲ. ಕೃಷ್ಣನ ಜಪ್ಪಾಯಿನಿ, ಕೃಷ್ಣನ ಜಪ್ಪ ಜಪ್ಪದ ಇಂಕಲಾಡಿ ಏನಿದ್ದ ಗೊತ್ತೇಜಿ ಲಕ್ಕದಾಗಲೇ ಪೂರ ಚಾ ಕೊರ್ದು ನಾನು ಕಷಾಯ ಬರೋದಿಲ್ಲ. ಇನಿ ಒರೆಸ್ನಾಗ ಲೇಟ್ ಆಂಡ್ ಒಂಜಿ ರೂಮ್ ಒರೆಸಿದ ಅವಲೇ ದೀತನ ಅವಲೇ ಬಾಕಿ ನಾನು ಒರೆಸಡತ್ತಿ. ಇನಿ ಭಗವದ್ಗೀತೆ ಕ್ಲಾಸ್ ಉಂಡು ಎಂಕ್ಲೆಗ್ ಭಕ್ತಿ ವೃಕ್ಷ ಐಕ್ ಅಟೆಂಡ್ ಆವೊಡು 6:45 ಬೇಲೆ ಉಂಡು. ಹನಿ ಪೋಲ್ ಕಣಕ್ ಮೊಟ್ಟೊಂದುಲ್ಲ ಅಕ್ಲೊಟ್ಟು ಮೊಟ್ಟೊಂದಿತ್ತು ಅಲ್ಲಿಗೆ ಓದ್ಲ ಓದ್ಲ ಪನ್ಪುಂಡು. ನಾನು ಒಂಜಿ ಪರೀಕ್ಷೆ ಉಂಟು ಕಂಪ್ಯೂಟರ್. ಕೃಷ್ಣ ಜೈದೆ ಲಕ್ಕದಿಜ್ಜಿ ಈತ ಮೊಟ್ಟುದ ಅಂಡ್ತಿಲ್ಲ ಕನಕ ನಾನೊಂತೆ ಉಂಡು ಕನಕ ಪೂಲ್ ರಾವ್ ನಾನೊರ ಪೂಲು ಕಂಡೆ ನಾನು ಎಣ್ಣೊಂತೆ ಮೊಟ್ಟೆರೆ ಉಂಡು ಲೇಟ್ ನಂಚ ಪೋಯರು. ಶ್ಯಾಮ ಶ್ಯಾಮ ನೀನು ಅವಲೆ ಕಟ್ಟು ಆಡ್ದಿನ ಮೂಲು ಜಾಗಿಜ್ಜತ ಅಂಚ ಅಪ್ಪೆನೊಟ್ಟಿಗೆ ಉಂಡಿನಿ ಬಾರಿ ಖುಷಿ ಆಯ್ತು ಶ್ಯಾಮಗ್. ಶ್ಯಾಮ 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 ಜೊತೆ ಉಂಡಾಡೆ ಹೀಗೆ ಶ್ಯಾಮ ತೋಜುಂಡೆ ಅವಳು ಓಲು ಇದು ತೂಪನ ತುಲ ಫಸ್ಟ್ ಫಸ್ಟಿಗೆ ನೆತ್ತಲ ಪರೊಂದಿತ್ತುಂಡು ಪೇರು ಫಸ್ಟ್ ಫಸ್ಟಿಗೆ ಈತ ಪೇರು ದಿಕ್ಕುಂಡು. ಇನ್ನು ಕ್ಲಾಸ್ ಉಂಡು ಇಂಕ್ ಹಾಜೆ ಇವಾಗ ರೆಡಿ ಆವೋಡು ಬೇಲೆನೇ ಬಯ್ಯಾನಗ ನಮ್ಮ ಇಲ್ಲದ ಜಾಲದಲ್ಪ ತೋಜುಂಡು ಸೂರ್ಯಾಸ್ತ ಆಪುನ ಫುಲ್ ಸೂರ್ಯ ರೆಡ್ ರೆಡ್ ಆದ್ ರೌಂಡ್ ತೋಜೊಂದಿತ್ತೇರು. ನನಗೆ ನಿಕ್ಲೆ ತೋಜಗ ಒಂದು ವೀಡಿಯೋ ಮಲ್ತೇನೆ ಬಟ್ ಮೊಬೈಲ್ ಆತ್ ಕ್ಲಿಯರ್ ಆದ್ ತೋಜಿ ಮಸ್ತ್ ಲಾಯ್ಕ್ ತೋಜುಂಡು ಫುಲ್ ರೌಂಡ್ ಅದು ರೆಡ್ ಕಲರ್ ಇತ್ತುಂಡು ಸೂರ್ಯ ಖುಷಿ ಆವೊಂದಿತ್ತುಂಡು ತೂಯರೆ. ನಾನು ವೀಡಿಯೋ ಮಲ್ಪೆರಂತ ಪತೊಂದು ಬನ್ನಗ ಒಂತೆ ತಿರ್ತ್ ಆದಿತ್ತುಂಡು ಫಸ್ಟ್ಗಂತೂ ಫುಲ್ ರೆಡ್ ಇತ್ತುಂಡು. ಕ್ಲಾಸ್ ಇತ್ತುಂಡು ನಾನು ಮುಲ್ತು ಬೊಕ್ಕ ಎನ್ನ ವೀಡಿಯೋದ ವಾಯ್ಸ್ ಕರೆಕ್ಟ್ ಕೇನೊಂದು ಇಜ್ಜಾಂಡು ಎಂಕ್ ಡಿಲೀಟ್ ಮಲ್ಪೆರೆ ಮನಸ್ಸಾಯ್ಜಿ ಅಂಚ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರ್ಕ ಅಂದ್ ವೀಡಿಯೋ ಡಿಲೀಟ್ ಮಲ್ತಿಜಾನ್. ಯಾನ್ ಪಂಡಿತ ಬಚ್ಚಿಂಡು ಭಕ್ತಿ ವೃಕ್ಷ ಕ್ಲಾಸ್ ಇತ್ತುಂಡು ಐಕ್ ಹನಿ ಪಂಡ ಇರೆಗ್ ಭಕ್ತಿ ವೃಕ್ಷ ಕ್ಲಾಸ್ ಕೇಂದ್ ಬಚ್ಚಿನ ನಂದು ಐಕ್ ಇಜ್ಜಿ ಭಕ್ತಿ ವೃಕ್ಷ ಕ್ಲಾಸ್ ಕೇಂದತ್ತು ಕ್ಲಾಸ್ ಅಟೆಂಡ್ ಆವೊಡುಂದು ಬೇಗ ಬೇಗ ಬೇಲೆ ಮಲ್ತಾನ ಅಂಚ ಬಚ್ಚಿಂಡು ಅಂದ್ ಪಂಡೆ. ಅಂಚನೆ ಇನಿ ಅಕ್ಲು ಪುತ್ತೂರು ಪೋಪುನಕ್ಲು ಹನಿಲ ಕೃಷ್ಣಲ ಹನಿನೆಲೆತ್ತೆರ್ ಪವೀಂದ್ರ ಅಣ್ಣೆ ಪೋಯಿಂದು ಅತ್ತನಗ ನಮ್ಮ ಕೃಷ್ಣೆಲ ಪಿದಾಡಿ ಯಾನ್ಲ ಬರ್ಪೆ ಪಂಡುದು ಅಂಚ ಆಯಗ್ ಮಾಮಿ ರಸ್ಕುಲ ಪೇರ್ಲ ಕೊರೊಂದಿತ್ತೆರ್ ಅಂಚ ಪಾತೆರೊಂದು ಆಯಗ್ ರಸ್ಕುಲ ಪೇರ್ಲ ತಿನ್ನೊಂದಿತ್ತೆ ಪಂಡ ಅಡೆಗ್ ಪೋನಗ ಲೇಟ್ ಆಪುಂಡತ್ತೆ ಬನ್ನಗ ಏತ್ ಪೊರ್ತು ಆಪುಂಡು ಗೊತ್ತಿಜ್ಜಿ ಆಯೆ ಲಕ್ಕುದು ದಾದಲ ತಿಂದಿಜ್ಜಾಂಡ ಐಕೋಸ್ಕರ ಅಂಚನೆ ಆಯನ ಪೊಪ್ಪ ಆಯಗ್ ಒಂಜಿ ಸೋಪುದ ಬಾಕ್ಸ್ ಕನದಿತ್ತೆರ್ ಐನ್ ತೂದು ಬಾರಿ ಖುಷಿ ಐನ್ ಕೇನೊಂದಿತ್ತೆ ಆಯಡ ಇನಿ ಪೊಪ್ಪ ದಾದ ಕನಪೆರ್ ಇಂದ್ ಕನತೆರ್ ಇಂದ್ ಐಕ್ ಸೋಪುದ ಫಸ್ಟ್ ಬಚ್ಚಂಗಾಯಿ ಪಂಡೆ ಪಂಡ ಫೋನ್ ಮಲ್ತ್ ಪಂದಿತ್ತೆ ಆಯೆ ಬಚ್ಚಂಗಾಯಿ ಕನ್ರ ಇಂದ್ ಅಂಚ ಬಚ್ಚಂಕ ಬಚ್ಚಂಗಾಯಿ ಕನತೆರ್ ಇಂದ್ ಐಕ್ ಬಚ್ಚಂಕಾಯಿ ಕನತಿನತ್ ಸೋಪುದ ಬಾಕ್ಸ್ ತಾಪಂಡ ಐಕ್ ಹನಿ ಪನೊಂದಿತ್ತಲ್ ಅವು ಎಂಕ್ ಸೋಪುದ ಬಾಕ್ಸ್ ಇಂದ್ ಐಕ್ ಬುಲ್ತೊಂದಿತ್ತೆ ಕೃಷ್ಣೆ ಅವೆನ್ನ ಅಂದ್ ಮಿಡ್ಲು ಮಿಡ್ಲು ಉಪದ್ರ ಮಲ್ತೊಂದಿತ್ತೆ ಕೆನೆರೋಂದಿತ್ತೆ. ಅಂಚನೆ ನಾನಿತ್ತೆ ಹನಿಗ್ ತರೆ ಕಟ್ಟೊಡು ತರೆ ಕಟ್ಟುನಪಗ ಎಂಕಿನಿ ಭಗವದ್ಗೀತೆದ ಒಂಜಿ ಶ್ಲೋಕ ಪಂಡ್ರೆ ಇತ್ತುಂಡು ಪಂಡತ್ತೆ ಭಕ್ತಿ ವೃಕ್ಷ ಕ್ಲಾಸ್ಡ್ ಒಂಜಿ ಅನ್ ಪಂಡ 17ನೇ ಬೊಕ್ಕ 18ನೇ ಶ್ಲೋಕ ಇತ್ತುಂಡು ಎಂಕ್ಲೆ ಪಂಡ್ರ. ಸೊ ಐನ್ ವಿವರಣೆ ಮಲ್ತ್ ಪಂಡ್ರ ಐನ್ ಯಾನ್ ಹನಿಡ ಪನೊಂದಿತ್ತೆ ಐಕಲ್ಲ ಇರೋರ ತರೆ ಕಟ್ಲೆ ಇರ್ ಬೊಕ್ಕ ಪನ್ಲೆ ಪನೊಂದಿತ್ತಲ್ ಅಲೆಗ್ ಒಡೆಗಂಡ ಪೋಪುನ ಪಂಡ ಅರ್ಜೆಂಟ್ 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 ಪಿದಾಡ್ದ್ ಆವೊಡೆ ಪೋಪುನ ಪಂಡ ಮಸ್ತ್ ಖುಷಿ ಅಲೆಗ್. ಅಂಚ ಇರ್ ಬೊಕ್ಕ ಪನ್ಲೆ ಅಮ್ಮ ಎನ್ನೋರ ತರೆ ಕಟ್ಲೆ ಪನೊಂದಿತ್ತಲ್ ಆಯಗ್ ತರೆ ಕಟ್ಟುದು ಏಪೊರ ಪೋತುಜಿಂದ ಆವೊಂದಿತ್ತುಂಡು. ಅಂಚ ಬೊಕ್ಕ ತರೆ ಕಟ್ಟಿಯೆ ಬಟ್ ಕೃಷ್ಣೆ ಊರುಗು ದುಂಬು ಪಿದಾಡ್ದಿತ್ತಿ ಹನಿರ್ದು ದುಂಬು ಕೃಷ್ಣೆ ಪಿದಾಡ್ದಿತ್ತಿ ಯಾನ್ ಪೋಪೆ ಅಂದ್ ಆಯೆ ಲೆಪ್ಪುನನ್ನೇ ತಡ ಯಾನ್ ಬರ್ಪೆ ದೊಡಪ್ಪ ಯಾನ್ ಬರ್ಪೆ ದೊಡಪ್ಪ ಅಂದ್ ಅಂಚ ಆಯನ್ಲ ಬೇಗ ಮೀಪದ್ ಡ್ರೆಸ್ ಪೂರ ಪಾಡ್ದಿತ್ತೆ ಯಾನ್. ಆತನಾಗ ಹನಿ ಪಂಡಲ ಅಮ್ಮ ಸ್ಕೂಟಿ ಬತ್ತುಂಡು ರಿಕ್ಷಾ ಬತ್ತಕ ಪಂಡ ರಿಕ್ಷಾಡ್ ಪೋಪ ರಿಕ್ಷಾಡ್ ಪೋಪನ ಬತ್ತನೆ ಬತ್ತನೆ ನಾನು ಅರ್ಜೆಂಟ್ ಅಂದ ಅಂದ ಅಂದ್ ರಪ್ಪ ಪಿದಾಡ್ಪ ಬೊಕ್ಕ ತೂನಗ ಎಂಚಿನ ರಿಕ್ಷಾ ಅತ್ತ ಬೈಕ್ ಬತ್ತೀನಿ ಐಕಲ್ ಅಮ್ಮ ರಿಕ್ಷಾ ಬತ್ತಂಡು ಪಂಡ ಅಂಚ ರಡ್ಡನೇ ಪೊಕ್ಕಡ ಬತ್ತರ ಕೂಟುನತ ಅಂದ್. ನಾಕ್ಲೇನು ಬುಡ್ದು ಬರ್ಕಂದು ಪವೀಂದ್ರಣ್ಣ ನಡೆ ಪಿದಾಡಿಯೆ ಪವೀಂದ್ರಣ್ಣೆ ವನಜಕ್ಕ ಇಜ್ಜಾಣಾರ್ ಕಾಂಡೆನೆ ಪೋದಿತ್ತೆರು ಮೆಗ್ದಿನ ಇಲ್ಲಲತ್ತ ಅಂಚೆ ಇನ್ನು ಯಾರನವೇ ರಾಯಬಾರಿ ಐಕಾರೆ ತಮಾಷೆ ಮಲ್ತೊಂದಿತ್ತಾನು ದಾದ ಕಜಿಪು ಮಲ್ತಾರು ಐಕ್ ಕಜಿಪಾರ್ ಮಲ್ತು ಪೋದಿತ್ತೆರು ತಮಾಷೆ ಮಲ್ತೆ ಇನಿ ಪವೀಂದ್ರಣ್ಣ ನಾವೇ ಪೂರ ಬೇಲೆನಾ ಅಂದು ಅದಕ್ಕೆ ಪಂಡ ಬುಡಿದಿಜ್ಜಿಂಡಲ ಸುಧಾರ್ಪೇರು ಇಂದಿನ ಅಂಡಲ ತಿಕ್ಕೊಂಡು ಇಂಚಿನ ಗಂಡನೆ ತಿಕ್ಕೊಡು ಪಂಡೆ ಐಕ್ ತೆಲ್ತೊಂದಿತ್ತೆರು ಅರೆಂಡ ಬುಡಿದಿ ಇಂಕ್ ನೆರ್ಪಲಿ ಎಂದು ಅಂಚ ದಾದ ಅಂದು ಗೊತ್ತಿಜ್ಜಿ ವೀಡಿಯೋಡು ವಾಯ್ಸಿ ಪೋತುಂಡು ನಾನು ಡಿಲೀಟ್ ಮಲ್ಪನ ಬೊಡ್ಚಿಂದ ವಾಯ್ಸ್ ಕೊರ್ದು ಪನೊಂದುಲ್ಲ ನಾನು ಪಚ್ಚು ಪ್ರಜ್ಜು ಡ್ರೆಸ್ ಪಾಡೊಂದಿತ್ತೆ ಮೀದು ಅಂಚ ಎಲ್ಲ ತಮಾಷೆ ಮಲ್ತೊಂದಿತ್ತೆ ಬಾಡಿ ಬಿಲ್ಡರ್ ಅಂದು ಕೃಷ್ಣ ಉಲ್ಲ ಉಂದು ಉಪದ್ರ ಮಲ್ತೊಂದಿತ್ತೆ ಅಂಚ Non veg ಅಲ್ತ್ ಬತ್ತದ ಯಾನ್ ರಾಗಿ ಎಳ್ಳು ಬೆಲ್ಲ ಪಾಡ್ದು ಒಂದು ಜ್ಯೂಸ್ ಮಲ್ಪುಗ ಅಂದು ಜ್ಯೂಸ್ ಮಲ್ಪರ ಕುಲ್ಲಿಯದ ಅದಕ್ಕೆ ಬಣ್ಣ ಮಸ್ತ್ ದೊಂಬತ್ತದ ಆದ ಪರ್ಕಂದ ಆಪುಂಡು ರಾಗಿ ಇತ್ತುಂಡು ರಾಗಿಲ ಬೊಲ್ದು ಎಳ್ಳುಲ ಬೆಲ್ಲಲ ಪಾಡ್ದು ಕಡೆದು ಐನ್ ಬೊಕ್ಕ ಅರಿತದು ಜ್ಯೂಸ್ ಮಲ್ತು ಪರ್ನಾಂಡು ಪೋಯರಿತ್ತೆ ರಿಕ್ಷಾ ಕೊಂಡು ಎಳ್ಳು ಜ್ಯೂಸ್ ಆಂಡೆನ್ನ ಇತ್ತೆ ಬಾಜಳಿಗೆ ಎತ್ತು ಪರಂಡಲೆ ಆವುಜಿ ದಾದಂಡ ಪರ್ಕ ಪರ್ಕ ದಾಪುಂಡು ಜ್ಯೂಸ್ ಮಿನಿ ಪರ್ಕ ಅಂದು ಆತ್ ಶೆಕೆ ಇಪ್ಪುಂಡು ಬೊಕ್ಕ ಮತ್ತು ದಿಕ್ಕೆಲ್ದ ಕೈತಲೆ ಅನ್ಸೋದು ಜಾಸ್ತಿ ಇಪ್ಪುಂಡು ಅಂಚ ಮಸ್ತ್ ಶೆಕೆ ಇಪ್ಪುಂಡು. ಓಕೆ ನಾನ ನಾನು ನೀತ ವ್ಲಾಗನು ಇಡೆಗೆ ಪಂಡ ಎನ್ನ ವ್ಲಾಗನು ಇಡೆಗೆ ಮುಗಿಪ್ಪ ನನ್ನ ಹನಿ ಅವಳು ಮಿನಿ ವ್ಲಾಗ್ ಮಲ್ತಾಲ್ದ ನಿಕ್ಕೆ ಆ್ಯಡ್ ಮಲ್ಪೇನು ನೇಮದಪುರ. ಓಕೆ ನಮ್ಮ ಅನ್ಪಾಲೇಜ ಗೊತ್ತುಜಿ ನಾನು ಎಲ್ಲ ಜನ ಲಂಚ ಮಿನಿ ಪಾಡ್ರ ಹಾಕೊಂಡ ತುಪ್ಪೇನು ಕೋಡೆ ವ್ಲಾಗ್ ಪಾಡ್ದು ಜೊತೆ ಪಂಡ ಏಕಾದಶಿ ನಂಚನ ವ್ಲಾಗ್ ಮಲ್ದಿಜ್ಜಿ. ಓಕೆ ಪಂಡ ತುಕ ಹನಿ ಒಂಜಿ ವೇಳೆ ಮಲ್ತಾಲ್ದ ನೆಕ್ಕೆ ಆ್ಯಡ್ ಮಲ್ಪೆ. ಇನಿತ ವ್ಲಾಗ್ ನಿಡೆಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವ್ಲಾಗಡೆ ಕೂಡ ತಿಕ್ಕುವೆ. ಇನಿತ ವ್ಲಾಗಡೆ ಮಸ್ತ್ ಡಿಸ್ಟರ್ಬೆನ್ಸ್ ಉಂಡು, ಎಂಕ್ ಡಿಲೀಟ್ ಮಲ್ಪೆರೆ ಮನಸ್ಸಾಯಿಜಿ, ಅಂಚ ವಾಯ್ಸ್ ಕೊರ್ದು ಯಾನ್ ಪಾಡ್ಯೆ. ಸೊ ಇನಿತ ವ್ಲಾಗ್ ನಿಡೆಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವ್ಲಾಗಡೆ ಕೂಡ ತಿಕ್ಕುವೆ. ಅಂದಟ ಮಾತೆರೆಲ್ಲ ಖುಷಿಯಾದಿಪ್ಪಲೆ, ಮಾತೆರೆಲ್ಲ ಖುಷಿ ಜೀವನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲಾ. Krishna Krishna Hare Krishna Krishna Hare Krishna Krishna.